ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ನಮ್ಮ ಕ್ಯಾಬೇಜ್ ವಡೆ ಮಲ್ಪುಗ ಉದೇನು ಮಲ್ಪರೆಗಾತು ಒಂಜಿ ಲೋಟದ ಬೊಳಂತರಿ ಒಂಜಿ ಲೋಟದ ತೊಗರಿ ಬೇಳೆ 3 ಗಂಟೆ ನೀರಿಟ್ಟು ಬೊದಲರೆ ಪಾಡ್ಲೆ ಅವೇನು ನೀರು ಹರ್ತದ ಮಿಕ್ಸಿಗೆ ಪಾಡ್ಲೆ 1 ಕಪ್ ತಾರೆದ ಪೂ 1 ಚಮಚದ ಮುಂಚಿದ ಪೊಡಿ ರುಚಿಗೆ ಬೋಡಾಯಿನ ತುಪ್ಪು ಇದೆ ನೀರು ಪಾಡಂದ ಅವನು ಗ್ರೈಂಡ್ ಮಲ್ಪಲೆ ಅವನೊಂಜಿ ಬೌಲಿಗೆ ದೆಪ್ಪುಲೆ ಇತ್ತೈಕ್ ಒಂಜಿ ಮಲ್ಲ ನೀರುಳ್ಳಿ ಮುರಿದು ಪಾಡ್ಲೆ ಒಂಜಿ ಅದಾತ ಕ್ಯಾಬೇಜ್ ಲೈಕ್ ಮಿಕ್ಸ್ ಮಲ್ಪಲೆ ಪುಳಿ 2 ಚಮಚದಾತ ನಿಕುಲ್ ಕಡೆನಗನೆ ಪಾಡೋಲಿ. ನಿಕ್ಲೆಗೊಂದು ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಒಂದು ವಿಡಿಯೋ ತೋಯಿನ ಮಾತೆರೆಗ್ಲ ಸುರ್ಮೆ.